ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಕರಡು ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿ ಸ್ವಾಗತ ಯಾನಿ ಪಿದಾಡ್ದೆ ದೂರ ಪಂಡ ಒಂಚು ಇಲ್ಲೋ ಕೇಳ್ಪು ಬರಂಡು ಅಂಚ ಕಂಟಿ ಪುರ ದೀತಿಜಿ ನನ್ನ ದೀವಡು ಯಾನ್ ಮುರಣಿ ಕಂದೇನ ಪೊಸತ್ತಂಗಿ ಯಾನೇನು ಅಂಗಿ ಕಂತದ್ದು ರಾಸಿ ಪಾಡ್ದೆ ಅನ್ನು ಫಂಕ್ಷನ್ ಒಂಜಿಲ ಬರ್ಪು ಜೀವನ ಬಾರಿ ಬೇಜರ ಒಂದಿತ್ತನ ಸೊ ಮುರಣಂಜಿ ಕಟೀಲು ಪಾಡ್ಯ ಒಕ್ಕೊಂಜಿ ನೀತ ಇಲ್ಲೊಕ್ಕಿಲ್ ಬಾರಂಡು ಏಪಲ ಫಂಕ್ಷನ್ ಲೇಪನಾಗ ಬರ್ಪುಜಿ ದೇಪಂಡ ಎಂಡಂಗಿಜ್ಜಿ ನೀ ರಪ್ಪ ಪಿದಡಿಯೆ ಇಲ್ಲೊಕ್ಕೆಲ್ ಪಂಡ ಮೇರ ರಿಕ್ಷಾದಾರನ ಇಲ್ಲೊಕ್ಕೆಲ್ ಸೊ ಅಂಚದು ಐತೆ ಪೋಡು ನಲ್ಲ ಬೈಜೇರು ಯಾನು ಪಿದಾಡ್ದಾಂಡು ಮೇರ ನಲ್ಲ ಬೈಜೇರು ಓಕೆ ಯಾನು ಇಂಚಿ ದೂರ ಬತ್ತೆ ಪಂಡ ನೀನು ಬತ್ತೊಂದು ಯಾನು ರೀಲ್ಸ್ ಮಾಡ್ಬಿಡೋದು ಬರ್ತೀನಿ ಏಪಲ ಹೆಂಗೊಂಜಿ ಜನ ಬೋಡಿತ್ತನ ಇನ್ನು ಮೇರುಲ್ಲೇರು ಮುಲು ಉಂಡು ಜನ ಉಂಡು ಮಂಗೇರ್ಲುಲ್ಲ ಮಕ್ಳು ಅಂಚುಲ್ಲೇರು ತೋಜೋಡು నేను సెట్ మల్పోడు ఓకే యాన దాదా రీల్స్ మల్తే యానికి షేర్ మల్ప ರೀಲ್ಸ್ ಮಲ್ತೆ ಅವು ಸರಿ ಆಯ್ಜಿ ತೂಕ ಏನು ಅಪ್ಲೋಡ್ ಮಲ್ಪೆ ಅದಲ್ಲ ರಾಂಗ್ ಕಮೆಂಟ್ ಮಾಡ್ಬಿಡ್ಸಿ ಏನು ಪಂಡ ಹಿಂಗೊಂಜಿ ಜನ ಬೋಡು ಇಂಕ್ ಈ ಒಂದು ಪತ್ತೊಂದು ಮಲ್ಪರೆ ಆಪುಜಿ ಕಷ್ಟ ಆಪುಂಡು ಇಂಕ್ ವೀಡಿಯೋ ಲಾಂಚೇನೆ ಯಾನೈತೆ ವ್ಲಾಗ್ಸ್ ಮಲ್ಪೈತೆ ಇಂಕ್ ಒಂದು ಪತ್ತೊಂದು ಆಪುಂಡು ಹೆಡ್ ಆಪುಂಡು ಬಟ್ ಏನು ಗೊತ್ತುನೆ ಇಂಕ್ ಅವು ಏರ್ಲ ಪತ್ತೊಂಡು ಒಂಥರ ಪರ್ಫೆಕ್ಟ್ ಆಪುಂಡು ಬಟ್ ಹೆಂಗೆ ನೆಟ್ ಬೋಡ ಆತು ಕರೆಕ್ಟ್ ಆಪುಜಿ ಓಕೆ ನಾನು ವೆಯ್ಟ್ ಮಲ್ಪು ಇಲ್ಲೋಕ್ಕಿಲ್ಲ ಹಿಂಗೆ ಇಲ್ಲೋಗಿಲ್ಲ ಉಪ್ಪಿನ ಮಸ್ತ್ ಖುಷಿದಾಯ ಗೊತ್ತನೆ ಇಲ್ಲು ತೂವರೆ ಹೆಂಗೆ ಓ ಇದು ಈತ್ ಫಂಕ್ಷನ್ ಆಗ್ಬಿಡ ಒಂದು ಆಣ ಇಲ್ಲೋಕ್ಕೆಲ್ಲ ನಾ ಫೇವ್ರೇಟ್ ದಾಯ ಪಂಡ ಹಿಂಗೆ ಇಲ್ಲದ ಪ್ಲ್ಯಾನಿಂಗ್ ಇಲ್ಲಿ ಅಂಚ ಕಟ್ಟದಿರು ಪುರ ಇಲ್ಲದೊಲ ಇದು ಆದ ಉಂಡು ಒಂದು ಪುರ ತೂರ ಮಸ್ತ್ ಇಷ್ಟ ಅಂಚ ನೀರು ದುಂಬಲ ಪಂತೆ ನಾನು ಹೆಂಗೆ ಗೊತ್ತುಜ್ಜಿ ಬಟ್ ನಾನು ಕೂಡ ಶೇರ್ ಮಾಡ್ತೀನಿ ಹೊಸ ಸಬ್ಸ್ಕ್ರೈಬರ್ ಬತ್ತಂಡ ಅದಕ್ಕೋಸ್ಕರ ತೂಕ ಗಂಟೆ ತಂಡ್ಗೊತಾನೆ ಪದ್ರಾಡಿ ಹೆಂಗ್ಳು ಒನಸಗಾನಗನೆ ಪೋಪಿನಿ ಹಿಂಗೆ ಎಡ್ಡೇನೆ ಆಪುಜಿ ಸತ್ಯ ಓಡೆಗೆ ಬೋಂಡಲ್ಲ ಅಂಚೆನೆ ಒನಸಗಾನಗ ಒಂಜಿ ಗಂಟೆ ಬೋಪಿನಿ ಎಂಕ್ಲು ಅಮಸರ ಬೊಕ್ಕ ಒಂಜಿ ಗಲಿಗೆ ಪುಡ್ಸೋತಿಜ್ಜಿ ಒನಸಾದು ಪಿದಾಡ್ನೋ ಒಂಜಿ ಗಲಿಗೆ ಕುಲ್ಲರೆಜ್ಜಿ ಪೋಯ್ ಇಂದು ಹೆಂಗು ಎಂಕಿನಿ ಇದ್ದಲ್ಲ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಜಿ ದಯ ಗೊತ್ತಾನೆ ಯಾರನ್ನ ರಿಕ್ಷಾದಾರನ ಎನ್ನ ಫ್ಯಾಮಿಲಿ ದಂಡ ಹೆಂಗೆ ಮಸ್ತ್ ಫೀಲ್ ಆಪುಂಡು ಒಂಜಿ ಗಂಟೆ ಪಿದ್ದಾಡ್ನು ಒನಸಾವನು ಬರ್ಪಿನಿ ಒಂಜಿ ಗಂಟೆ ಪಿದ್ದಾಡ್ನು ಒನಸಾಪಿನಿ ಬರ್ಪಿನಿ ಒಂಜಿ ಚೂರು ಕುಲ್ಲರೆಜ್ಜಿ ಇನ್ನು ಯಾರನ್ನೇ ತರೆಗೆ ಶೇಮ್ ಅವಳು ಓಕೆ ನಮ್ಮ ದಾದ ರೀಲ್ಸ್ ಏನು ಮಲ್ತದೆ ಅಪ್ಲೋಡ್ ಮಲ್ಪಗ ಏನು ಒಂಜಿ ವಿಡಿಯೋ ಶಾರ್ಟ್ಗೆ ಅಪ್ಲೋಡ್ ಮಲ್ಪರೆ ಪೋಯಿ ಅವೇ ಮನಸ್ಸಿಲಾಯೋ ನಾನ ಅವುಂಡತೆ ಆ ವಿಡಿಯೋ ಪ್ರತಿ ಟೈಮ್ ಪಾಡ್ನಾಗಲ ಕಾಪಿ ರೈಟ್ ಹೆಂಗೆ ಗೊತ್ತು ಜಿ ಬಾಕಿ ತಗೊಳ್ಳಿ ಎಂಚ ಪಾಡುವೇರಂತ ನಿಜವಾದ ಯಾನು ಪಾಡು ಡಿಲೀಟ್ ಮಲ್ಪು ಮುಂದೆ ಆಡು ಮಸ್ತ್ ಸಲಿ ಆ ವಿಡಿಯೋನ ಮಲ್ತೆ ಬಟ್ ಹಿಂಗೆ ಪಾಡ್ರೆ ಒಂದು ಜಿ ಕಾಪಿ ರೈಟ್ ಬರೋದುಂಡು ಪ್ಲೀಸ್ ಗೊತ್ತಿತ್ತು ನಾವು ಕ್ಲಿಯರ್ಲ ಕಮೆಂಟ್ ಮಲ್ಪು ಹೆಂಗೆ ನಿಜವಾದ ಗೊತ್ತು ಜೋ ದಾಯಿಗಂಚ ಆಪುಂಡು ಬಂದು ಕಾಪಿ ರೈಟ್ ಎಂಚ ಬೂರು ಬಂದು ಹೆಂಗೆ ಗೊತ್ತುಜ್ಜಿ ಬಟ್ ಮಾತಿರ್ಲ ಅವಿಕ್ ಡ್ಯಾನ್ಸ್ ಮಲ್ತೊಂದು ಉಳ್ಳೇರು ಯಾನು ಮಲ್ಪನಾಗ ಕಾಪಿ ರೈಟ್ ಬೂರ್ನಪ್ಪ ಅಮ್ಮ ಹೆಂಗೆ ಗೊತ್ತುಜ್ಜಿ ಹೆಂಗೆ ದಾಲ ವಿದ್ದಿಜ್ಜ ಅಂದೆ ವಾಟ್ಸಪ್ ಸ್ಟೇಟಸ್ ಬಾಡಿಗೆ ದಯವಿಟ್ಟು ಹೆಂಗೆ ಅವು ಸಾಂಗಿಗೆ ಮಲ್ಪೋಡೊಂದೇ ಉಂಡು ಬಟ್ ಅವು ಯೂಟ್ಯೂಬ್ಗೂ ಶಾರ್ಟ್ಗೆ ಅಪ್ಲೋಡ್ ಮಲ್ಪನೆ ಆಪುಜಿ ಅದಕ್ಕೋಸ್ಕರ ಯಾನು ವಾಟ್ಸಪ್ ಸ್ಟೇಟಸ್ಗೆ ಪಾಡಿಯ ಓಕೆ ನನ್ನ ಬೀಜೇರು ಗಂಟೆ ತಂಗುತ್ತುಂಡಿ 12-16 ಎಂಕ್ಲ ಇಲ್ಲೋ ಕೇಳ್ದ ಒಂಜಿ ಪ್ರೋಗ್ರಾಮ್ ನಾನು ಯಾನು ಕೇಂದ್ರ ಫೋನ್ ಮಲ್ತದ ಓಲೇರನ್ ನೆರಿಯರು ಈ ದಾರ ಇದು ಬೇಗ ಬಿದರ್ದು ಕುಲ್ತೀನಿ ಒಂದು ಈಂಡ ಕೇಂಡಾನ ಮಂಡೇರು ಒಂಜರ ಆಪುಣಿಗೆ ಬನ್ನಾಗ ಗಂಟೆ ತಂಗುತ್ತುಂಡೆ 12:20 ಉಪ್ಪಡ ಯಾನ ಮನಿ ಪಂದೆ ಟಿ ವಿ ತೊಗೊಂಡು ಕುಲೋನ್ವೆ ಒಂಜರೆ ಮುಟ್ಟ ಆತನ ಒಂಜರೆ ಎನ್ನ ಪೌಟು ಸಣ್ಣ ಪೌಂಡು ಮೂನೆದ ನನ್ನ ಬೈದಿಜೀರು ಇಂಗ್ಲೇ ಒಂದೇ ವಿಷಯಕ್ಕೆ ಇಂಗ್ಲೇ ಜಾಸ್ತಿ ಗಲಾಟೆ ಆಪಿನಿ ಸತ್ಯ ಬಿಚ್ಚ ಒಂಜರಕ್ಕೆ ವಾ ಮೂನೆಡು ಪೋಪಿನಿ ಬತ್ತೇರು ಯಾಂಬರ್ ಪೂಜಿ ಯಾನ್ವರ್ ಪೂಜಿ ಚಿನಿ ಸತ್ಯ ನಾಚಿಗೆ ಪುಣಿ ಗೊಂಜರೆ ಇಂಚಿನಿ ಇಲ್ಲೋಕಿಲೆ ಲೇಟ್ ಬೋಡ್ ಬಂಡ ಅವಳು ಉಂದು ಅವಳು ಬಾಯ್ಕೆರ್ತು ಇಲ್ಲೋಕಿಲು
ಏನ ರಶಿ ನಾಚಿಕೆಟ್ಟು ಒಂದು ಪೊಕ್ಕಡಿಜಿಂಡಲ್ಲ ಅಂದು ಕರೆಕ್ಟ್ ಆಪು ಅಕ್ಕ ಬತ್ತೇರು ಒಂಜರೆಕ್ ಲೇಟೇ ಪೋಡು ಬಂದು ನಾರಕ್ಕದ ಸತ್ಯ ಅರ್ನ ಗುರ್ತಾಯನ ಇಟ್ಟಾಂಡು ಇರ್ನ ಗುರ್ತಾಯನ ಇಟ್ಟಾಂಡು ಹಾ ಇಂಚಿನೇ ಬುಕ್ಕ ಮುಂಜಾನೆ ಒಂದು 10 ಗಂಟೆ ನಾಚಿಕೆಟ್ಟೊಂದು ಮುಂಜಾನೆ ಕರೀಂಡು ನಾನು ಅರ್ಧ ಗಂಟೆ ಇಸ್ತಿರಿ ಬಾಡ್ರಿ ಉಂಡ ಈಗ ಕಾತೆ ನನ್ನ ತರಲ್ಲ ಬೋಣಿಂಚಿ ಈ ಸೈಡ್ ನಾನು ಕೂಡ ಕಟ್ಟೋ ಕಟ್ಗ ಬರ್ಪಿನೇ ಆಮ ಸರಡು ಬೊಕ್ಕ ಪಿದಾಡು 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 7 ನಿಮಿಷ 7 ನಿಮಿಷ ಅಂದು ಇಜ್ಜಿ ಅದು ಬಂಗಾರದೈತೆ ಕಂಜಿ ಬ್ರೆಸ್ಲೆಟ್ ತೀಯ ಬಂಗ ಇಂಕ ಸಮಾಧಾನ ಪಲ್ಟೆ ಬೂರ್ನು ಬಂಗಾರದು ಅವು ಲಂಚನೆ ಎಂದುಲ ಸರಿ ಇಂಡು ಬಂಡಂದುಲ ಪಲ್ಟೆ ಬೂರು ನಮ್ದು ಓಕೆ ಪೋಯ್ ತುಕ ಯಾನು ಏತಕ್ಲ ಇಲ್ಲದ ಬಗ್ಗೆ ಏನು ಶೇರ್ ಮಲ್ಪುಜಿದೆ ಬಂಡ ಅವು ತಪ್ಪಾಪುಂಡು ಅಕ್ಲ ಪರ್ಮಿಷನ್ ಬೋಡು ಬಟ್ ಯಾನ್ ತೂಪೆ ಜಸ್ಟ್ ಒಂಜಿ ಮಿತ್ತದ ಏನ ಒಂಚೂರು ಮಲ್ಪೆ ಬಂಡ ಇಲ್ಲದ ಫಸ್ಟ್ದ ಇಂಚಿನ ಅನ್ಪಿನಿಯಕ್ಕೆ ಇಲ್ಲದ ಎಂಟ್ರೆನ್ಸ್ ಒಂಚೂರು ಕ್ಯಾಪ್ಚರ್ ಮಲ್ಪೆ ಅತ್ತೆ ಓಕೆ ಪೊಯ್ ₹1 ಯಾನು 500 ರೂಪಾಯಿ ಬೂಡ್ದು ನೇನೆ ದುಡ್ಡು ಬಿಡ್ದು ಅವೇನ ಕಾಯಿನ್ ಬೂಡ್ದು ನೋಡು ಓ ಹಾಂ ಹೌದಾ ಆಯ್ತದಲ್ಲ ಅವ್ನು ನಡುದ ಬಾಗಿಲು ಬಾರ್ದನದ ಮಂಗೆ ಹಾಂ ಮಂದಿ ಪತ್ರನೇ ಮಂಗದ ಓಕೆ ಪೋಯ್ ಒಂದು ಲಮಸರ ಗಮಸರ ಮೇರ್ನ ಮೊಬೈಲ್ ಬಿಡ್ದು ಬೈತೀರಿ ಇಂಚಿನ ಅಯ್ಯೋ ಏ ಓಡೆ ಕೊನಪ್ಪರ್ ಮಾರ್ಯಾರೆ ಮಾ ಪ್ಯಾಂಟ್ದಾ ಒಂದು ಜಾಮಸರ ಮಲ್ಪೋರ್ ಮಾರ್ಯಾರೆ ಹೆಂಗ್ ಪನ್ ನಿನ್ನ ಮುಗ್ಗಿಜು ಮಾರೆ ಇಲ್ಲ ಸೇವೆ ಮಲ್ತು ಸಾಕಣ್ಣ ಓಕೆ ಅಂತೂ ಇಂದು ಎಂಗುಲು ಪಿದಾಡಿಯ ಒಂಜಾರೆ ಕರೀದುಂಡು ಪೋನಾಗ ಎಂಗುಲು ಏತೇ ಗಲಾಟೆ ಮಲ್ಪಡಿ ಯಾನು ಏತೇ ಪಾತೆರ್ನ ಆರ್ತಿಗೆ ಎದುರು ತರ ಕೊರ್ಪುಜರು ಆರು ಸೈಲೆಂಟ್ ಇಪ್ಪೇರು ದಯಪಂಡ ಗೊತ್ತುಂಡು ಆರ್ಲ ಎದುರು ಪಾತೆರ್ ನಾವು ಗಲಾಟೆ ಆಪುಂಡು ಎಂಡ ಆಲ್ರೆಡಿ ಪಂತೇರು ಯಾನು ಏತು ಪಾತೆರ್ಲ ಯಾನು ಮನೆ ಪಂದೆ ಕೊಲ್ವೆ ದಯಪಂಡ ಗಲಾಟೆ ಆಪುಂಡು ಮಂಡು ಐಕೋಸ್ಕರ ಆತು ಪೇಷನ್ಸ್ ಡುಲ್ಲೇರು ತುಲೆ ಎಂಕುಲು ಎಂಕ್ ಇಲ್ಲದ ಆತು ವಿಡಿಯೋ ಮಲ್ಪರ ಆಯ್ಜಿ ಮೂಲೊಂಜಿ ಪೂಜೆ ಮಲ್ದೇರು ಐಕ್ ಒಂಜಿ ಮೂರ್ತಿಗೆ ದೀತಿರತ್ತೆ ಇಂಕ ಮಸ್ತ್ ಇಷ್ಟ ಅಂಡ್ ಒಕ್ಕ ಇಲ್ಲಲ ಮಸ್ತ್ ಲಾಯ್ಕ್ ಕಟ್ಟದೇರು ಖುಷಿ ಅನ್ತುದು ಅಂಚ ಒಣಸ್ ಮಲ್ತದು ಸೀದಾ ಇಲ್ಲ ಬತ್ತ ಓಕೆ ಇಲ್ಲೊಕ್ಕೆ ಎಲ್ಗೆ ಬೋದು ಬತ್ತ ನಲ್ಲ ಬೇಲೆ ಅಂತಾರೆ ಮೇರೆಗೆ ವೈಟ್ ಕೊರ್ರೆ ಬಲ್ಲಿ ಶರ್ಟ್ ಎದ್ದಲಂಚನೆ ತೂಲೆ ಇಂದೆ ತಲೆ ಮಲ್ ತೊಂಬೈದಿರಿ ಈತು ಸೋಕುದ ಶರ್ಟ್ ನಾನೇನು ಪಾಡ್ರಣ್ಣ ದೆಪ್ಲೆ ತುಕ ಇರಗೊಂಜಿ ಮಲ್ಲ ಟಾಸ್ಕ್ ಕೊರ್ಪೆನ್ ದೆಪ್ಲೆ ತುಕ ಈರು ಹೆಂಗೊತ್ತಜ್ಜಿ ಹೆಂಗ ಕಾಲೇ ಪೋಯ್ಜಿ ಬೊಕ ಬೊಬ್ಯಾಡ್ರೆ ಅಲ್ಲಿ ಕಾಲೇ ಪೋಯ್ಜಿ ದೆಪ್ಲೆ ಲೇಟ್ ನೆನ್ಯ ಎಂಕ್ಲೇರ್ದು ಲೇಟ್ ಸುಮಾರು ಜನ ಲೇಟ್ ಒಯ್ದೇರಿ ತರ್ಮೋ ಗಲಾಟೆ ಅಂತ ಹೋಯ್ನಿ ಸ್ವಲ್ಪ ನಾ ಲೈಟ್ ಚಾಲು ಎಂದಿವಲ್ಲ ಮುಂತಲೆ ಲೈಟ್ ಚಾಲು ಕಾಂಡಿಡ್ದು ಭಯ ಮುಟ್ಟ ಬತ್ತಿ ಜಿನ್ನಲ್ಲ ಅಂಚನೆ ಲೈಟ್ ಚಾಲು ಏತು ಪಾತೇರುವ ಓಕೆ ನಾನು ರಡ್ಡು ಕಾಲಣ್ಣು ಗಂಟೆ ಗಹನೆ ನಾನು ಲೆತ್ತೊಂಬರೋಡು ಬೊಕ್ಕ ಹೆಂಗಿತ್ತೆ ಚೂರು ನಿದ್ರೆ ಬರೋದು ಜೆತ್ತನ ಲಕ್ಕ ನಾತು ಚೂರು ನಿದ್ರೆ ಬರೋದುಂಡು ಏರ್ಲೆ ತೊಂಬರ ಇನ್ನು ಸೋಮವಾರ ಹಸ್ಬೆಂಡ್ ಪಂಡದ ಆಲ್ ಪ್ರಯೋಜನ ಇಚ್ಚಿ ಸೋಮವಾರ ಇನಿ ಓಕೆ ನಾನೇ ಅನ್ಬೊಕ್ಕ ದಿಕ್ಕುವೆ ಓಕೆ ಬೈಯಾಗ ಈ ಬ್ಲಾಗ್ ನಾನು ಕಂಟಿನ್ಯೂ ಮಲ್ತದು ಐನತ್ ಬೇಗ ಏನು ಮಲ್ತಂದುಲ್ಲೆ ದಯಪಂಡ ಎಂಕ್
ವ್ಲಾಗ್ ಕಂಟೆಂಟ್ ಇಜ್ಜಾಂಡು ಸೊ ವಯ್ಯಾಗೆ ಅಂದಾದ ಮಲ್ತೆ ಗೊತ್ತುಂಡೆ ಒಂತೆ ಸೋನ ಮಸೂರಿ ರೈಸ್ ಇತ್ತನು ಸೊ ಐತ ಒಂಜಿ ಟೊಮೆಟೊ ರೈಸ್ ಮಲ್ತೆ ಮಸ್ತ್ ಲಾಯ್ಕ್ ಆತನು ಗಹನಗ್ಲ ಮಸ್ತ್ ಇಷ್ಟ ಅಂಡೆ ಅಂಚೆನ್ ಕಜ್ಜಿಪುರ ದಾಲ ಮಲ್ತಿಜಿ ಇನಿ ಟೊಮೆಟೊ ರೈಸ್ ಓಕೆ ಇಂಥ ಬ್ಲಾಗ್ನ ಎಂಡ್ ಮಲ್ತಂದುಲ್ಲೆ ಇಂಥ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಪೊಸತ್ತು ತೂಪಿನ ಸಬ್ಸ್ಕ್ರೈಬರ್ಸ್ ನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.